Tulunadu ತುಡಾರು channel ತೂಪುನಕ್ಲೆಗ್ ನಮಸ್ಕಾರ. ಈ ಮೈಸಂದೆ ಭೂತಾನ್ ಪಂಡ ವಾ ರೂಪೋಡು ವೈದ್ಯ ಪನ್ಪುನ ಇಚ್ಛೆನ ಇಸೆ ತೆರಿಯಂದೆ ಪೋತುಂಡು. ಅಪ್ಪು ಈ ಮೈಸಂದೆ ತುಳುನಾಡದ ವೈಭವಡು ಈ ಮೈಸಂದೆ ನಮ್ಮೊಂದು ಬರ್ಪುನಂಚಿನ ಪೊರ್ತು ಗಳಿಗೆ ಅವೊಂಜಿ ಮೂಲಸ್ಥಾನ ಈ ಮೈಸಂದೆನ ಕೂಡ್ಯ ಕುತ್ತಿಲ ಕತ್ತೋಡಿ ಕರ್ಮಡ್ಕ ಈ ನಾಲ್ ಸ್ಥಾನೋಡು ಈ ಮೈಸಂದೆಯ ಪನ್ಪುನಂಜಿ ದೈವ ಉಂಡು. ಪಂಡ ಈತ್ ದೈವೋಡ್ದು ಮಲ್ಲ ದೈವ ಅಂದ್ ಪಂಡ ಮೂಲ ಮೈಸಂದೆ ಎಂದು. ಅವಾಗ ಐಕ್ ಕುಡು ಬಾರು ಮಂತ ಬೇಯ್ಪಾದ ಮಂತ ದಿವಡೈನ ಕಟ್ಟು ಐಕ್ ಬಾಯಿ ಜತ್ತು ಪಾತೆರಜ್ಜಿ ಐಕ್ ಕುಂಬುಂಡು ಮುಗಾತ್ ಮಲ್ತಂಡ ಕುಂಬುಂಡು ಮೈಸಂದೆನ ಮುಗವಣದುಂಡು. ಆ ಮುಗುನು ಈ ಮೈಸಂದೆಗೆ ಕಟ್ಟಂಡ ಐತ ಒಟ್ಟುಗು ಬಾನಸ್ಥಾನವೇರು ಬಾಲೆ ಮಧ್ಯಮರ್ಲ ಅಂಬೇರ್ಲು ಕುಂಬೇರ್ಲು ಪುಂಜೋಲಿಗೆ ಮುಸರಾಳು ಮತ್ತನ ಕಟ್ಟಿಡು ಈ ಮೂಲ ಮೈಸಂದೆ ರಕ್ತೇಶ್ವರಿ ಗೊಂಜಿ ಮೈಸಂದೆ ಬಂದನು ತಾಮೂಳು. ಅವಾಗ ಈ ನಾಲ್ಕು ಕೂಡೆ ಕುತ್ತೆಲ್ಲ ಕತ್ತೋಡಿ ಕನ್ಬರ್ಕ ನಾಲ್ಕು ತರಂದ ಕಟ್ಟ ಕೊರ್ನಾಗ ಈ ಸಿರಿ ಪನ್ಪೋಲು ಮಂಡ ಇಂಕಿಲೆಗ್ ತೊಟ್ಟಿಲ ಬಾಲೆ ಬಂಗಾರದ ಬಾಲೆ ಬೊಳ್ಳಿದ ತೊಟ್ಟಿಲ ಪತ್ತೊಂದು ಪೋಡಂಡ ಆಚಾರ್ಯನ ಕೊಟ್ಟಾಡಬಹುದು ಬೊಳ್ಳಿ ಬಂಗಾರ ತೂಕಾದು ಪೂರ ಪತ್ತೊಂದು ಪೋಪೇರು ಪೋನಾಗ ಸುದ್ದ ಕಡಪದ ಕರಿಯಾಡು ಪೋನಾಗ ಈ ಪರಕೆ ಬಂದಾಕಲಿ ನಂದೋಲಿಗೆ ಪೋಡು ಏರಿಗೆ ಈ ಮೈಸಂದೆನ ಜಾಗಗೆ ಪೋಡು ಮಕ್ಕಳಿಗೆ ನಂದೋಲಿಗೆಗೆ ಈ ನಂದೋಲಿಗೆಡು ಆಯನ ಸ್ನಾನ ಮಾಡೋದು. ಅಡೆಗೆ ಪೋನಾಗ ಕಡಪದ ಕರಿಯಾಡು ಓಡ ಬಿಡು ಪೂಜೆ ಓಡ ಬುಡಂದು ಪುನಾಗ ಕೇನ್ ಬೇರು ಓಡ ಕೊಂಡ ಅಂದು ಅಪ್ಪನಾಗ ಒಂಜಿ ಓಡ ಇತ್ತನ ಮೋಡಾಯ ಕರಿಯಾಗ ಹೋತುಂಡು ಮತ್ತೊಂಜಿ ಓಡ ಇತ್ತನ ಪಡ್ಡಾಯಿ ಉಪ್ಪುಗೆ ಹೋತುಂಡು ಬೊಕ್ಕೊಂಜಿ ಓಡ ಇತ್ತನ ಒಟ್ಟೆ ಓಡ ಮೌಂಟು ಜಲ್ಲ ಅಂದು ಬಂದೇರಿ ಐನ ಕರ್ಬ ಸಂಕಲಿಡು ಕಲ್ಲದ ಕಮ್ಮೋಡು ಕಟ್ಟದೇರಿ ಅಪ್ಪಗೆ ಯಾನ್ ಎಂಚ ಓಡ ಬುಡುಪುನ ಅಂದು ಪನ್ಪೇರು. ಆತುರ್ತುಗೆ ಇಂಬೆ ಒಕ್ಕಲು ಪನ್ಪೇರು ಪೊನ್ನೋಳು ಸಿರಿ ಲಬ್ಬಗಲ. ಅವಾಗ ಸತ್ಯದ ಪೊನ್ನಂಡ ಎಂಗ್ಲಿಗೆ ತೀರ್ಥ ನೀರು ತೀರ್ಥ ಓಡು ಮಿತ್ತ ನೀರು ಮಿತ್ತ ಓಡು ನಂದೊಲಿಗೆ ನಾಲ್ತಾನಗು ಪೋಪಿಂಚಿನ ಪಟ್ಟ ಬರಕೆ ಬಾತು ಬೋಪುನ ಬಿಮ್ಮೇರೆ ಪಣದಕ್ಕಲು ಎಣ್ಣೆ ಬೀರು ಅಪ್ಪನ ಕಡಪದ ಕರಿಯಾಡ ತೀರ್ಥ ನೀರು ತೀರ್ಥ ಅಪ್ಪನ ಮಿತ್ತ ನೀರು ಮಿತ್ತ ಅಪ್ಪನು ಬಂಗ ಬಾರೆ ಕೊಡಿ ತುಂಡಿರೆಟ್ಟು ಪಾದಕಾನಿಗೆ ದೀದು ಕಪ್ಪಕಾನಿಗೆ ದೀದು ದಲಾದಿ ಬಿಡ್ಪೇರು. ಆ ಕೊಡಿ ತುಂಡಿರ ಸರ್ತ ಪೋಯಿನವು ಆಯರೆಗೆ ಪೋಪುಂಡು. ಅಪಗ ತೀರ್ಥ ನೀರು ತೀರ್ಥ ಅದು ಪೋಪುಂಡು ಮಿತ್ತ ನೀರು ಮಿತ್ತ ಅದು ಪೋಪುಂಡು ಮುಕು ನಡತೊಂದು ಪೋಪೇರು. ಅಪಗ ಓಡದ ಓಡ వచ్చిನ ಪಾರು ಪರಪೆ ಅಪ್ಪ ಸಿರಿ ಈ ಪರಕೆ ಪತ್ನ ಪೋಪುನ ಪೊಣ್ಣು ಅಂದು ನಿಂಗೆ ಸತ್ಯದ ಪೊಣ್ಣು ಇನಿಗೆ ತೆರಿದು ಬತ್ತಂಡು. ಅಪಗಪ್ಪ ಈ ನೀರಿನ ಒಂಜೆ ಮಲ್ಪುಲ ಏನ ಸರ್ವ ತಪ್ಪನ್ನು ಮಾಡೋದು ಕಾರ್ಗೆ ಅಡ್ಡ ಊರ್ಬೆ ಓಡದೆ ಅಡ್ಡ ಊರ್ನಾಗ ಆಜಿ ತಿಂಗಳು ಕಡಪ್ಪು ಆಜಿ ತಿಂಗಳು ಪರಪ್ಪು ಮಾಡೋದು ಸಾಪ ಗೊರ್ಪೋಲು ಸಿರಿ ಅಲ್ಪ ಮುಗಿಲು ಅಲ್ಪಾರ್ದು ಲಕೊಂದು ಪೋಪಿರು. ಲಕೊಂದು ಪೋದು ನಡ್ತೊಂದು ಪೋನಾಗ ನಂದೊಳಗೆ ದೇವಸ್ಥಾನಕ್ಕೆ ಪೋಪಿರು ಪೋನ ಪೋಪುನ ಪೊರ್ದು ಸಾಜಿರಿ ಪೂಜಾ ಅದು ಬ್ರಹ್ಮನ ಮಾಣಿ ಪಿರ ಬರ್ಕೊಂಡು ಪನಿಗಳು ದೂರ ಪೋಪಿನ ಹಾಕಲು ಅಂದ್ಕಿಂದ್ವಿ. ಅಪ್ಪಕ್ಕ ನಂದೊಲಿಗೆ ದೇವಸ್ಥಾನಕ್ಕೆ ಪರಕೆ ಪತ್ತು ಹೋಗೋಣ ಬಂಗಾರದ ಬಾಲೆ ಬಳ್ಳಿ ತೊಟ್ಟಿಲಿ. ಹಾಂ ಅಪ್ಪ ಈ ಕುಮಾರನ್ ನಂದೊಲಿಗೆ ಪತ್ತು ಪೋನಾಗ ಬಾಲಿನ ಪತ್ತು ಪೋನಾಗ ಅಲ್ಪ ಅಪ್ಪನ ಪೂಜೆ ಕಾರ್ಯದ ಭತ್ತದ ಆಂಡೆ ನಾನು ನಾನು ಬರ್ಪನ ಅದೇನತ್ತಾನೆ ಆಂಡೆ ಎಲ್ಲದ ದಿನಕ್ಕೆ ಆಂಡು ಸ ಎಂಗುಲು ಭತ್ತದ ಆಂಡತ್ತಿ ಐಕ ಬಿರ್ಸಿಡ ಪಾತಿ ಬೇರು ಬಟ್ರ ಅಲ್ಪ ಇಂಥ ಮಟ್ಟ ಗಾಯಜಿಯ ನಾನು ಎಲ್ಲ ಬಲೆ ನಿಕ್ಲು ಹಾಂ ನನ್ನ ಪೇರು ಛ ಎಂಗಲ ಕಡಪದ ಕರಿಯ ಕಡತೊಂದು ಭತ್ತ ಎಂಕುಲು ನಾನು ಪಿರ ಪೋನಾಗ ಎಂಕುಲು ಖಾಲಿ ಪತೊಂದು ಹೋಪುನ ಸರಿ ಆತ ಮೊದಲು ನಂದೊಲಿಗೆ ಸ್ಥಾನಕ್ಕೆ ಬತ್ತದು ಬಾಲ ಮೈಸಂದಾಯನ ಪಟ್ಟ ಬರಕೇನು ಅಡೆ ಬತ್ತದು ಒಪ್ಪಿಸವಳು ಅಂದು ಎನ್ನಾಗ ತಿಕ್ಕಿಂಚಿನ ನಂದಾದೀಪ ಪೊತ್ತದು ಬರೋಡು ಉತ್ತಾಯಿಂಚಿನ ಗಂಟೆ ಮನೆ ಗಂಟೆ ಕೇಂದ್ರದ ಬರೋಡು ಜ ಪಾಡಿಂಚಿನ ಬಾಕಿಲಿ ಜತ್ತು ಬರೋಡು ಪಂಡದು ಸಿರಿ ಪನ್ಪುಲು ಈ ಮೂಜಿ ಸೊತ್ತುಲ ಅಲ್ಪ ನಡಪುಂಡು ಉತ್ತಾಯಿಂಚಿನ ಗಂಟೆ ಆಡುಂಡು ಪೊತ್ತ ತಕ್ಕಾಯಿಂಚಿನ ನಂದಲ ಪೊತ್ತು ಬರ್ಪುಂಡು ಪಾಡಿಂಚಿನ ಬಾಕಿಲಿ ಜತ್ತು ಬರ್ಪುಂಡು ಕೊನೆ ಪರಕೇನು ಮುಕ್ಕಳು ಬೂಟು ಬೆರೋಲು ಬೂಟುದು ನಾಲ್ ಸುತ್ತು ಬಳಿ ಬತ್ತದು ಕೈ ಮುಗಿದನಗ ಈ ಬಾಡ ಬ್ರಹ್ಮನ ಮಾಣಿ ಬರ್ಪುಂಡು ಭಟ್ರು ಅಪ್ಪ ಸಿರಿಯನ್ನ ತಪ್ಪಾತು ಹೋಯ್ದಂದು ಜತ್ತಿ ಬಾಕಿನ ಪಡಪಾಲ పొత్తాయినందరం తెక్కాల కీని గంటను ఉత్తాల అంది దమ్మాయి పడద అడ్డనీట ఊరుండు ఎన్న ಸಾವಿರ ಕಾಲದ ಉಪ್ಪುಂಪು ದೆಪ್ಪಾಡಪ್ಪ ಅನ್ಕೊಂಡು ಅವಾಗ ಆ ಬಾಡ ಬ್ರಾಹ್ಮಣ ಮಾನಿಗಳ ಸಾಪ ಗೊರ್ಪಲಲ್ಪ ಇರಗೆ ಒರ್ಲ ತಿಕ್ಕ ಒರ್ಲ ತಪ್ಪರ ಬಳಿ ಇರ್ಲ ತಿಕ್ಕರ ಬಳಿ ಒಂದು ಸಾಪ ಗೊರ್ಪೋರು ಸಿರಿ ಅಂದೋಲ್ಗೇರು ಆ ಸಾಪ ಗುರ್ದು ಅಲ್ಪಾರ್ದ ಬಿದ್ದದ ಬಣ್ಣಾಗ ಈ ಮೂಲು ಬಾಲ ಮೈಸಂದಯನು ನಂದಿಕೊನಿ ಕುಮಾರ ಅಲ ಮಾಡೋದು ಅವರು ಸಾಪ ಗುರ್ದು ಬರ್ಪೋರು. ಅಂಚ ಭೂತಾರಾಧನೆ ಮಣ್ಣಾಗ ಪ್ರಥಮವಾದ ಸೇವೆ ರಕ್ತೇಶ್ವರಿಗೆ ಬತ್ತದು ಈ ದುಂಬತ್ತ ಬತ್ತದು ಇನ್ನು ಬಲಿನೇ ಮಧ್ಯೆ ಮಾಡೋದು ಸಾಪ ಗುರ್ದು ಬರ್ಪೋಣ. ಅವಾಗ ಸಿರಿ ನಂದೊಲಿಗೆ ನಾಲ್ತಾವನಗ ಪೋದು ಬಾಲೆನ ಕೊನೊದು ಅವಳು ಮಾಯಕ ಮಲ್ಪೋದು ಮಾಯಕ ಪಂಡ ಈ ನನ ಇನೀಡ್ದ ಮಿತ್ತು ಜಾನುವಾರದ ರೂಪೋಡು ಬತ್ತದು ನಂದಿನಿ ಪನ್ಪುನ ಪುರಾಣ ಪುರಾಪುನ ಪಡೆಯೊಂದು ಕಲ್ಲಾದ ನಿರೇದು ಮೂಲ ಮೈಸಂದಯಾದ ನಂದಿಕೋಣೆ ಕುಮಾರಯಾಲ ಪನ್ಪುನ ಶಾಪ ಕೊರ್ಪುನ ಸಿರಿ ಅಂಚಾದ ಭೂಲೋಕಕ್ಕೆ ಜತ್ತದು ಒಂದು ಮೈಸಂದಯನ ರೂಪೋಡು ಬತ್ತ ಅಲ್ಪ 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 ಬತ್ತದು ರಕ್ತೇಶ್ವರನ ಒಟ್ಟುಗಲ ಬೊಕ್ಕ ಧರ್ಮಾರಸನ ಒಟ್ಟುಗಲ ಇಂದೊಂಜಿ ಭೂತ ಅಂದ ಪಂಡ ಭೂತ ತವು ದೇವರಿಯ ಸಮಾಂಚನ ಮೈಸಂದಯ ಮೂಲ ಮೈಸಂದಯ ಪಂಡದು ಸಿರಿ ಸಾಪ ಕೊರ್ದು ಅಲ್ಲಿ ಕೊಟ್ರಾಡೆ ಕೊರ್ಸನಾಲು ಬೇರ್ನ ರಡ್ನೇ ಬಡಿದಿಗ ಅದು ಪೂಪ್ನಾಲು ಅಲ್ಪ ಮಾಯಕ ಮಾಯಕ ಮಾಡ್ತದೆ.